ಹಾಯ್ ಸೊಲ್ಮೇಲೆ ಮಾತಾಡಿಗ್ಲಾ ಯಾನಿತ್ತೆ ವ್ಯಾಕ್ಸಿನೇಷನ್ ನೇರ ಪೋಯಿ ಪಂಡದು ಪಿದಾಡ್ದು ರೆಡಿ ಆತೆ ಆರು ಬೊಲ್ಪುಗೆ ಪೋಯಿರು ಬೇಗ ಅವಳು ಕ್ಯೂ ಅಂತೇರುಂಡತೆ ಅಂಚಾದ ಮುಲ್ಪನ ಎಂಕಲ್ನ ಮೊರ ಅಂಗನವಾಡಿಗೆ ಪೋಯತ್ತೇನೆ ಫುಡ್ ಪತ್ತ ಬರ್ಯಾರ ಅವಳೇ ಶಾಲೆಡ್ ಉಂಡತೆ ವ್ಯಾಕ್ಸಿನೇಷನ್ ಕೊರೊಂದುಲ್ಲೇರು ಅಂಚ ಬೇರೆತ್ತೆ ಕಡೆ ಪೋದು ಅವಳು ಕ್ಯೂ ಅಂತದೇರು ಮತ್ತೆ ಯಾನ್ ಒಂಜಿ 4 ಗಂಟೆ ಕರೆದು ಬಲ ಸರಿ ಆಪುನ ತನಗ ಪಂಡೇರು ಅಂಚ ಯಾನ್ ಹೊರತ ಬೇಲೆ ಪೂರ ಅದು ಪಿದಾಡ್ದೆ ಜೋಕ್ಲೆಲೆ ತೊಂದು ಪೋಡಾತೆ ಅಕ್ಲಿಂತೆ ಬುರ್ದು ಹೋಪಲೆ ಕಿಜ್ಜಿ ಮಸ್ತ್ ಬರ್ತಾವತ್ತ ಅಲ್ಪ ಪಂಡ್ರಾಪುಜಿ ಲೇಟ್ ಲವು ಬೇಗಲಾವು ನೆಕ್ ತುಂಬೆ ಪೋಡಿತ್ತಂಡು ಎಂಕ್ಲು ಈತನೆಟ ಪೋಯ್ಜ ದಾಯ ಪಂಡ ಎಂಕ್ ಈ ಇಂಜೆಕ್ಷನ್ ಉಂಡತೆ ಈ ಸೂಜಿ ತೂನಗನೆ ಪೋಡಿಗೆ ಹಾಕೊಂಡು ಬೊಕ್ಕ ಅಂಚಾದಿ ಆನಂಚೂರು ಪೋಯಾರ ಮಾರಿಯೇ ಬೊಕ್ಕ ಅಂಬೇರು ದಾಯ ಪಂಡ ಬೇರೆ ಇಂಚ ಎಲ್ಲೆ ಪಂಡದ ಬಾಕಿ ಆದಿತ್ತಂಡು ಅಂಡ ಇತ್ತೆ ನನತ್ತೆ ಪನಿ ಜಾಗ್ರತೆ ಮಲ್ಪಡದ ನಮ್ಗೆ ಇದು ಫ್ರೀ ಆದ ಗೌರ್ಮೆಂಟ್ ನಮ್ಗೆ ಕೊರೋಂದುಳ್ಳೇರು ನಮ್ಗೆ ಪೋದೊಂದೆ ತೊಂದಿರದ ಆದಾಯ ಉಂಡು ಪಲ್ಲೆಗೆ ಅಂಚಾದು ಇತ್ತೆ ಯಾನು ಪಿದಾಡ್ವೆ ಬರ್ಸಲ ಬಿಡ್ತುಂಡು ಬರ್ಸ ಬರೆಯೋದು ತುಂಬೆ ನಡೆ ಎತ್ತು ನೋಡು ಫಸ್ಟಿಗೆ ಓಕೆ ಯಾನಡೆ ಪೋದು ದಿಕ್ಲೊಟ್ಟಿಗೆ ಬಾತರ ತಿಕ್ಕುವೆ ಓಕೆ ಯಾನಿತ್ತೆ ಶಾಲೆದಡೆ ಎತ್ತಿ ತೋಲಿ ಜನ ಮಸ್ತ್ ಜನ ಉಳ್ಳೇರ ಮಲ್ಪ ಯಾನ್ ಎತ್ತನಗನೆ ಮಸ್ತ್ ಉದ್ದ ಕ್ಯೂ ಉಂಡು ಕಂಬೇರು ಬೇರೆ ಪಿರಾವು ಉಂತೇರ ಬುಟ್ಟ ಉಂತುನು ಇಜ್ಜಿ ಗಂಟ ಪಿರಾವು ಪೋದು ಕ್ಯೂಟ್ ಉಂತುಡತ್ತೆ ಬೊಕ್ಕ ಎಂತು ಅವಳು ಒಂಜೆ ಫ್ಯಾಮಿಲಿ ಪನ್ನಾಗ ಹಾಕಲು ನಂಬರ್ ಪೋದೆ ತೊನ್ನಗುಂಡತ್ತ ಒಟ್ಟಿಗೆ ಬುಡುಪೇರು ತೊಂದರೆಜ್ಜೆ ಓಕೆ ಯಾನಿತ್ತೆ ಮೂಲು ಕ್ಯೂಡು ಉಂತದೆ ಮಸ್ತ್ ಜನ ಉಲ್ಲಿರು ತೂಲಿ ನಿಕ್ಲು ಮೊಕ್ಲೆ ಪೂರ ಪಾಡ್ದಾನಾಗ ವ್ಯಾಕ್ಸಿನೇಷನ್ ಖಾಲಿ ಆಂಡ ಯಾನು ಕೂಡ ತಿರ್ಗದಿಲ್ಲ ಪೋಡತ್ತೆ ತೂಕ ಯಾನು ಪೋಪನೇಟ ಒರಿಟ ಎನ್ನ ಚಾನ್ಸ್ ಇಜ್ಜಿ ಬಂಡ ಕೂಡ ಎಲ್ಲೇ ಬರ್ಕ ಅದಾಯ ಪಂಡ ಹಾಕಲಿ ಒಂಜಿ ಲಿಮಿಟೆಡ್ ಬತ್ತಿಪ್ಪರತ್ತೆ ಆಗ್ಲೇ ಈತ ಜನ ಬರ್ಪಿರ್ದಾಗ್ಲಿ ಗೊತ್ತು ಪೂಜಾತ ಸೊ ಮುಲ್ಪ ಜನ ನನ್ನೆಲ್ಲ ಬರೋಂದೇ ಉಲ್ಲೇ ಇರುತ್ತೂಲೆ ನಾನು ತೋಲಿ ನಿಕ್ಲು ಯಾನಿತ್ತೆ ಮಾಸ್ಕ್ ಪಾರ್ದು ಕ್ಯೂಡ್ ಉಂತದೆ ಅಂಚನೆ ಎನ್ನ ಕೈಟಿದ್ದ ಆಧಾರ್ ಕಾರ್ಡ್ ಉಂಡು ಆಧಾರ್ ಕಾರ್ಡ್ ಬೋರ್ಡ್ಗೆ ಅವಳ ಹೆಂಗೆ ಗೊತ್ತಿಜ್ಜನವ ಯಾನು ಪಿದಾಡ್ದು ಪೂರ ಆಣಕ ಕೂಡ ಬೇರೆ ಕಾಲ್ ಮಾಡ್ತಿಲ್ಲ ಆಧಾರ್ ಕಾರ್ಡ್ ಬೋರ್ಡ್ ಮರ ಇದು ನೆನಪುಡು ಪಾತೋಲ್ ನಂದು ಇಜ್ಜಿ ಪಂಡೆ ಯಾನು ಕೂಡ ಬತ್ತು ಪೋಡಿತ್ತಂಡು ಅಂಚಿತೆ ಆಧಾರ್ ಕಾರ್ಡ್ ಪಾತೊಂದೆ ಅಂಚನೆ ನೀ ಒಂಜಿ ಇಂಜೆಕ್ಷನ್ ಕೊರ್ನಾಗೆಂತೂ ಎಡತ್ತ ಕೈ ಕೊರ್ಪೇರಿಂದ ಪಂತೀರು ಅಂಚ ಒಂಜಿ ಗೊತ್ತುಂಡು ಹೆಂಗೆ ಅಂಚೆ ನೀ ಏನು ಎಲ್ಲೇ ಕೈತಾ ಟಾಪ್ ಪಾಡೊಂದೆ ಇಜ್ಜಿ ಪಂಡ ಜಾಸ್ತಿ ನಿಕ್ಲು ತೂದಿಪ್ಪರೆ ನಾನು ಯಾನು ಜಾಸ್ತಿ ಪಲ 3/4 ಕೈತ ಟಾಪ್ಸೇ ಪಾಡ್ನತ ಇನ್ನು ಈ ಒಂಜಿ ಟಾಪ್ಸನ್ನು ಪಾಡ್ದೆ ದಯಪಂಡ ಇಂಜೆಕ್ಷನ್ ಕೊರ್ನಾಗಲೇ ಬಂಗಾರ ಪಲ್ಯತ ಅಂಚದು ಸೊ ಎಂಕಂತ ಮಸ್ತ್ ಪೋಡಿಗೆ ಒಂದುಂಡು ಅಂಡ ಎಲ್ಲೇ ಸೂಜಿಗೆ ದಾಲ ಆಪುಜಿಂದು ಪಣ್ಣೊಂದುಲ್ಲೇರು ಮಾತಾರಲ್ಲ ಅವು ಕೊರ್ನಾ ಗೊತ್ತಾಪುಜಿ ಬೊಕ್ಕ ಬೇನೆ ಹಾಪುಣು ಒಂದು ಎನ್ನಂಚನೆ ಎತ್ತು ಜನ ಮೂಲ ಪೋಡಿದು ಉಂತುದೇರ ದೇವರಿಗೆ ಗೊತ್ತು ಅವು ಹೆಚ್ಚಿನಾಗ್ಲಿಗೆ ಇಪ್ಪುನತ್ತೆ ಕೆಲವುದಾಗ್ಲಿಗೆ ಇಪ್ಪುಂಡು ಇಂಜೆಕ್ಷನ್ ತುನ ಪೋಡಿಗೆ ಹಾಪುನ ಮಲ್ಲ ಬೇನೆ ಸೈಸೊಂದು ಬೇರೆ ಅಂಡ ಎಲ್ಲೇ ಒಂಜಿ ಇಂಜೆಕ್ಷನ್ ಮಸ್ತ್ ಪೋಡಿವೇರು ಅವೇ ಒಂಜಿ ಬಂಗದ ಒಂಜಿ ವಿಚಾರ ತೂಕ ಧೈರ್ಯ ಮಲ್ತು ಪೋಯಿ ಮೂಲಿತೇನು ಪೋಡಿವೇನು ತೂಡ ಮಾತಾಡ್ಲ ತೂದೇನಂತ ತಿಳಿಪಿರಿ ಈತು ಮಲ್ಲಾಲು ಪೋಡಿವಲ್ಲ ಒಂದು ಸೂಜಿ ತೂದು ಪಂಡದು ಬೊಕ ಎನ್ನ ಅಚ್ಚುಲ್ಲತೆ ಕಡೆ ಪಣ್ಣೋಯ್ತಿ ಅಮ್ಮ ಇರು ಪೋಡಿದು ಬುಲ್ಪೋಡ್ ಚಮ್ಮ ಅಲ್ಲಿ ಇಂಜೆಕ್ಷನ್ ಕೊರ್ನಾಗ ಇರಕ್ಕೆ ಯಾನೇನು ಡಬ್ಬಿಟ್ಟಿತನ ಕಾಸು ಕೊರ್ಪೆ ಬೊಕ್ಕ ಇರ ಚಾಕ್ಲೇಟ್ ತಿತ್ತು ಕೊರ್ಪೆ ಅಂತ ಬರ ಬಂತೆ ತಾಯಿ ಪಂಡ ಆಯಾಗ್ಲ ಮಸ್ತ್ ಪೋಡಿಗೆ ಇಂಜೆಕ್ಷನ್ ಪಂಡ ಆಯ ಗೊತ್ತುಂಡು ಅಮ್ಮಗೈತೆ ಪೋಡಿಗೆ ಒಂದು ಉಪ್ಪು ಪಂಡದು ಸೊ ತೂಲಿ ಮಲ್ಪ ನಿಕ್ಲು ಕ್ಯೂ ಐತ ಮುಗಿ ಬತ್ತಂಡು ಎನ್ನ ಯಜಮಾನ್ರು ನೆಕ್ಸ್ಟ್ ಎನ್ನ ಯಜಮಾನ್ರಿಗೆ ಪ್ಯಾರ ಒಂದು 2 ಜನ ಬುಡ್ದು ಆರಕ್ಕೆ ಪ್ಯಾರ ತಿಕ್ಕೊಂದುಂಡು ಸೊ ಅಲ್ಲಿ ಮನೊಂದುಲ್ಲೇರಿಗೆ ಇರ್ನ ಬುಡಿದ್ದಿನಲ್ಲ ತೊಂದು ಬಲೆ ಒಟ್ಟಿಗೆ ಉಂತಲೆ ನಿಕ್ಲು ಒಂಜೆ ಫ್ಯಾಮಿಲಿ ಆಯ್ತಾ ಪಂಡದು ಅಂಚಿತ್ತೆ ಎಂಕ್ ಎದುರ್ಬೋಪನ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಅವನಿ ಮಲ್ಲ ಪುಣ್ಯ ಅಂಡ್ ಎಂಕ್ ಅಂಚನೆ ತೋಲಿ ನಿಕ್ಲು ಎಂಕ್ಲ ಎದುರಿತ್ತಿನಗ್ಲು ಪೂರ ಐತೆ ವ್ಯಾಕ್ಸಿನೇಷನ್ ತೊಂದು ಪೋಂದುಲ್ಲರು ಇಲ್ಲಾಗ ಅಂಚನೆ ಮೂಲ ಮೂಜಿ ನಾಯಿಲಿ ತೋಲಿ ನಿಕ್ಲು ಎಂಕೆ ಕಾಡ್ದು ಕೊತ್ತು ಒಂದುಲ್ಲೇನು ಅವು ಕುತ್ತಕುಲೊಂದು ಕಾತೊಂದುಂಡು ಅವ ಏತುಲೆ ನಾಯಿಗೊಂದು ಏತು ನೀ ಹತ್ತುಂಡು ಪಂಡ ಮೂಲಿ ತೇರೋ ವ್ಯಾಕ್ಸಿನೇಷನ್ ನೇರ ಬತ್ತನಕ್ಲ ಇಲ್ಲದ ನಾಯಿ ತೋಜೋಡೊಂದು ಎಕ್ಕಾಡ್ದು ಬೊಕ್ಕ ಕುತ್ತಕುಲೊಂದು ಕಾತೊಂದು ಎತ್ತೆ ಹಾಕ್ಲನ ಯಜಮಾನಿ ತುಂಬ ಪೋಂದುಲೇರು ತೋಜೋಡು ಅವತ್ತುಲೆ ನಾಯಿ ಎಲ್ಲ ಒಟ್ಟೋಗ ಪೋಂದುಲ್ಲ ಸೀದಾ ಐಕೆ ಆನಿತ್ತೆ ನಮ್ಮ ಮಗಟ ಪನ್ನೊಂದುಲ್ಲೆ ತೂಲಂಬೆ ನಾಯಿಗೆ ಬರೋ ಏತು ಬುದ್ಧಿ ಉಂಡು ಅವನ ಒಂಜಿ ಯಜಮಾನಿಯನ್ನು ಬುಡ್ದು ಹೋಗುಜವು ನಿಗಿಲ್ತಾದಂಬೆ ಮೂಲ ಬತ್ತದ ಇಡೀಕ ಬಲಿಪ್ಪರು ಅಮ್ಮಗೆ ಇಂಜೆಕ್ಷನ್ ಕೊರ್ನಾಗ ಪೋಡಿಗೆ ಆಪನ ಪಂಡದು ಗೊತ್ತಿತ್ತದಲ್ಲ ಅಮ್ಮನ ಕೈತಲ್ಲೊಂದು ಧೈರ್ಯ ಗುಂತನ ಬುಡ್ದು ಬಲಿಪ್ಪನ ಅಂದಕ್ಕೆ ಏನಾಗ ಇನ್ನ ಅಚ್ಚು ಪನ್ನೊಂದುಲ್ಲೆ ನಡ ಐಕ್ ಐನ ಇಲ್ಲದಾಗ್ಲಿ ದಿನೋಲ ಬಿರಿಯಾನಿ ಕೊಡೊತ್ತು ಕೊರ್ಪಿರು ತೋಜೋಡು ಅಂಚವ ಐನ ಒಟ್ಟಿಗೆ ಬತ್ತದುಂಡು ಎಂಕ್ಲೆಗ್ಲ ದಿನೋಲ ಬಿರಿಯಾನಿ ಕೊಡೊತ್ತು ಕೊರ್ಲೆ ಎಂಕ್ಲ ನಿಗ್ಲ ವೆರಿ ಇಪ್ಪು ಅಂತ ಪನ್ನೊಂದುಲ್ಲೆ ಅಚ್ಚು ಓಕೆ ಇತ್ತೆ ಯಾನು ವ್ಯಾಕ್ಸಿನೇಷನ್ ನೇರ ಉಲಾಯಿ ಪೋಂದುಲ್ಲೆ ಎತ್ತೊಂದುಲ್ಲೆರಲ್ಪ ಅಂಚನೆ ಅಚ್ಚುಲ ಶ್ರೇಯುಲ ಮೂಲೆ ಅಂಗನವಾಡಿ ಉಂಡು ಕೈತಾವಲು ಅವಳು ಗೊಬ್ಬರ ಪಂಡದು ಪೋಯರು ಆಗ್ಲೇನು ಉಲ ಎಲೆ ತೊಂಪಾರ ಕಷ್ಟ ಆಪುಂಡತ್ತೆ ಅಂಚಾದ ಅವಳು ಪೋಯರಕ್ಲೆ ಮೂಲಿತ್ತೆ ಎಂಕ್ಲ ಊರ್ದಾಗ್ಲೆ ಎಂಕ್ಲ ಪಂಚಾಯತ್ ಮೆಂಬರ್ನಾಗ್ಲೇ ಉಳ್ಳೇರು ಮುಲ್ಪ ಅಂಚಾದ ಆಗ್ಲೇನು ತುಯೊಟ್ಟಿಗೆ ಎಂಕೊಂಜಿ ದಾದ ಒಂಜಿ ಧೈರ್ಯ ಬತ್ತಂಡು ದಾಯ ಪಂಡ ಎಂಕ್ಲ ಊರ್ದ ಒಂಜಿ ಬಲಿಷ್ಠ ನಾಯಕಿನಕ್ಲು ಮುಕ್ಲು ಮುಲ್ಪ ಎಂಬೇರನ್ನು ತೂವಲಿ ಎಂಬೇರ್ನ ಪುದರ್ ಪರಮೇಶ್ವರಿ ಭಟ್ ಪಂಡದು ಅಂಬೇರು ಎಂಕ್ಲನ ಗ್ರಾಮ ಪಂಚಾಯತಿದ ಉಪಾಧ್ಯಕ್ಷದಿ ಎಂಬೇರ್ನ ಬಗ್ಗೆ ದಾಯ ಪಣ್ಣೊಂದಲ್ಲೇ ಪಂಡ ಅಂಬೇರು ಒಂಜಿ ಒನ್ ಆಫ್ ದಿ ಬೆಸ್ಟ್ ಲೀಡರ್ ಎಂಬೇರ್ನ ಬಗ್ಗೆ ಪನೋಡಂಡ ಒಂಜಿ ದಿನನ ಯಾರಂದು ದಾಯ ಪಂಡ ಆತ್ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಎಂಬೇರು ಎಂಕ್ಲ ಒಂಜಿ ಗ್ರಾಮ ಕೂಡ ತಂಬೇರು ಒಂಜಿ ನಾಯಕಿಯಾದ ಆಯ್ಕೆ ಆಯ್ನವೇ ಎಂಕ್ಲ ಒಂಜಿ ಮಲ್ಲ ಪುಣ್ಯ ಅಂತ ಪನೊಲಿ ಊರ್ದ ಬೇಲೆ ಉಂಡತ ಅವೇನು ಪ್ರತಿ ಒಂಜಿ ಬೇಲೆನ ತೂದು ತನ್ನ ಇಲ್ಲದ ಬೇಲೆದಾಗ ನೆನೆತ್ತಿದಾರ
ಮಲ್ಪದ ಕೊರುವೇರು ಬೆರಡ ತೂದು ಕಲ್ಪನಂಚಿನ ಗುಣಕ್ಕಲು ಮಸ್ತ್ ಉಲ್ಲ ಮಸ್ತ್ ಜನಕ್ಕೂ ಮಸ್ತ್ ವಿಷಯ ಹೆಲ್ಪ್ ಆತಿರುಂಬೇರು ಆತೆ ಅತ್ತಂದೆ ಊರ್ದ ಮಾತಾ ಜೋಕ್ಲೇನು ಒಟ್ಟು ಗೂಡಿಸೋದು ಆರ್ನ ಇಲ್ಲಡು ಭಜನೆ ಪಂಡದು ಕೊರ್ಪೇರು ಜನ ಕುಣಿತ ಭಜನೆ ಆದಿಪ್ಪು ಪ್ರತಿ ಒಂಜಿ ಪ್ರೋಗ್ರಾಮ್ಗಳು ಜೋಕ್ಲೆಲ್ಲ ಎತ್ತೊಂದು ಪೋಪುನಂಚಿನ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಒಂಜೇ ರೂಪಾಯಿ ಕಾಸು ತೆತ್ತೊನಂದೆ ಆರು ಒಂಜಿ ನಿಸ್ವಾರ್ಥ ಸೇವೆನ ಮಲ್ತೊಂದುಲ್ಲೇರು ಕಾಸು ಸಂಪಾದನೆ ಎಂಚಲ ಏಪಲ ಮಲ್ಪೊಲಿ ಆಂಡ ಜನಕ್ಕುಲ ಪ್ರೀತಿ ಸಂಪಾದನೆ ಮಲ್ಪೆರ ಮಸ್ತ್ ಭಂಗ ಉಂಡು ಅಂಚಿತ್ತಿನ ಜನಕ್ಕುಲ ಪ್ರೀತಿನ ಮೇರೆ ಸಂಪಾದನೆ ಮಲ್ತದ್ದು ಈ ಸತಿದ ಒಂಜಿ ನಮ್ಮ ಪಂಚಾಯತ್ ಓಟುದಾದ ಉಂಡು ನೆಟ್ಟು ಬಹುಮತ ಗೆಲ್ತು ಬತ್ತು ನಂಚಿನಾರುಂಬೇರು ತೂಕ ನೆಕ್ಸ್ಟ್ ಮೇರು ಒಂಜಿ ಪರ್ಮಿಷನ್ ಕೊರಟಂಬೇರ ಬಗ್ಗೆ ಸಪರೇಟ್ ಅದೊಂದು ವೀಡಿಯೋ ಮಲ್ಪೆಯಾನು ಓಕೆ ಇತ್ತೆ ಮುಲ್ಪ ನೆಕ್ಸ್ಟ್ ಎನ್ನ ಯಜಮಾನ್ರು ಇತ್ತೆ ವ್ಯಾಕ್ಸಿನೇಷನ್ ತೊಂದಿರ ಕುಲ್ಲುದೇರು ಆರಡ್ದು ಬುಕ್ಕ ಯಾನೆ ಅಂಚಾದತ್ತೆ ನಾರೇನಿ ತೂಂದುಲ್ಲೆ ಆರಿತ್ತೆ ಇಂಜೆಕ್ಷನ್ ಕೊರ್ನಾಗ ಆರ ಮೋನೆ ಪರದಲ್ಲ ಚೇಂಜಸ್ ಆಪುಂಡ ಅತ್ತದಲ್ಲ ಬೇನೆ ಆಪುಂಡ ತೂಕ ಪಂಡದು ತೂಂದುಲ್ಲೆ ಬಟ್ ಆರೆ ಕ್ಯಾರೆ ಒಂದಿಜ್ಜಿತ್ತುಲೆ ಮುಲ್ಪ ಓಕೆ ಇತ್ತೆ ಆರ್ನ ವ್ಯಾಕ್ಸಿನೇಷನ್ ತೊಂದು ಆಂಡು ನೆಕ್ಸ್ಟ್ ಇತ್ತೆ ಯಾನ್ ಪೋಂದುಲ್ಲೆ ಮುಲ್ಪ ಇತ್ತೆ ಇನ್ನು ಯಜಮಾನ್ರು ಪಣ್ಣೊಂದುಲ್ಲೇರು ಹೆಂಗೆ ಇಂಜೆಕ್ಷನ್ ಕೊರ್ನ ಗೊತ್ತೇ ಆಯ್ತಜಿ ಚೂರ್ಲ ಬೇನೆ ಆಪುಜಿ ಮರ ಇದಿಂದ ಹಂಚಿತ್ತೆ ನೆಕ್ಸ್ಟ್ ಯಾನ್ ಕುಲ್ಲದೆ ತುಲೆ ಇನ್ನತ್ತೆ ವ್ಯಾಕ್ಸಿನೇಷನ್ ಅಂಡು ಹೆಂಗೆ ಸತ್ಯ ಎಲ್ಲ ನಾಚಿಗೆ ಒಂದುಂಡು ಯಾನ್ ಧರ್ಮ ಹೋಗು ಪೋಡಿದು ನಾಚಿಗೆ ಎಟ್ಟಿ ಬಂಡದು ಹೆಂಗೆ ಸತ್ಯ ಎಲ್ಲ ಗೊತ್ತೇ ಆಯ್ತು ಜಿಗೋರ್ ನಾವು ಓಕೆ ಎಂಕ್ಲಿತ್ತೆ ವ್ಯಾಕ್ಸಿನೇಷನ್ ತೆತ್ತೊಂದು ಇಲ್ಲ ಗೆತ್ಯ ಇತ್ತೆ ಜೋರು ಬರ್ಸ ಬರೋಂದುಂಡು ಅಂಚಾದನಕ್ಕೇನು ವಯಸ್ಸವರು ಕೊರೊಂದುಲ್ಲೆ ತುಲೆ ಮಲ್ಪ ಮಸ್ತ್ ಬಂಡ ಮಸ್ತ್ ಜೋರು ಬರ್ಸ ಬರೋಂದುಂಡು ಯಾನ್ ಪಾತಿರ್ನವ ಎಂಕೇನೊಂದಿಜ್ಜಿ ಆತ ಜೋರು ಬರ್ಸ ಬರೋಂದುಂಡು ಅಂಚಾದು ಯಾನೈತೆ ಫಸ್ಟ್ಗೆ ವೀಡಿಯೋ ಮಲ್ತದೆ ಬೊಕ್ಕನೆಕ್ಕೆ ವಾಯ್ಸ್ ಕೊರೊಂದುಲ್ಲೆ ಎಂಕಂತೂ ಇನಿ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಈತಿನೇಟ ಎಲ್ಲೆ ಬಂಡದು ಬಾಕಿ ಆದಿತ್ತು ನಂಚಿನ ವ್ಯಾಕ್ಸಿನೇಷನ್ ದೆತ್ತೊಂದು ಆಂಡತ್ತ ಇಣಿ ನನ್ನೈತೆ ಸೆಕೆಂಡ್ ಡೋಸ್ ದೆತ್ತೊಂದೇರ 45 ದಿನ ಕರೆದು ಪಯರ ಉಂಡು ವ್ಯಾಕ್ಸಿನೇಟ್ 2 ಥರ ವ್ಯಾಕ್ಸಿನ್ ಉಂಡು ಒಂಜಿ ಕೋವ್ಯಾಕ್ಸಿನ್ ಬೊಕ್ಕೊಂಜಿ ಕೋವಿಶೀಲ್ಡ್ ಇತ್ತೆ ಎಂಕ್ಲೆಗೆ ಇನಿ ತಿಕ್ಕು ನಂಚಿನವು ಕೋವ್ಯಾಕ್ಸಿನ್ ಅಂಚನೆ ಎನ್ನ ಸಬ್ಸ್ಕ್ರೈಬರ್ ಸೇರ್ಪುರ ಉಲ್ಲರ ನಿಕ್ಲೆ ಏರಾಂಡಲ್ಲ ನಿಕ್ಲು ವ್ಯಾಕ್ಸಿನೇಷನ್ ದೆತ್ತೊಂದು ಇಜ್ಜಂಡ ದಯ ಮಲ್ತದ ಪೋಲೆ ನನ್ನ ನಿಕ್ಲು ತಡ ಮಲ್ಪಡೆ ದಯಪಂಡ ನಮ್ಗೆ ಗೌರ್ಮೆಂಟ್ ಒಂಜಿ ಫ್ರೀ ಆದ ತಿಕ್ಕು ನಂಚಿನ ಈ ಒಂಜಿ ಅವಕಾಶ ನಿಕ್ಲು ಮಿಸ್ ಮಲ್ತೋ ನೋಡ್ಚಿ ಅಕ್ಲೆ ನಮ್ಗೆ ಯಾತ ಫ್ರೀ ಆದ ಕೊರೊಂದುಲ್ಲೇರು ಪನ್ನಾಗ ನಮ್ಮದಾಯಿ ಮಿಸ್ ಮಲ್ತೋ ನೋಡು ಪನ್ಲೆ ನಮ್ಮ ಆರೋಗ್ಯ ನಮ್ಗೆ ಮುಖ್ಯತೆ ಬುಕ್ಕ ನಮ್ಮ ಪ್ರೈವೇಟ್ ಪೋದೆ ತೊಗೊಂಡಾಂಡ ನಮ್ಗೆ ಕಾಸು ಕೊರಡಾಪುಂಡು ಹೆಚ್ಚಿನಕ್ಲು ಉಂಡತೆ ಎಂಕ್ಲೆ ಕೊನೆ ಪೋಡಿದು ಕುಲ್ಲುದೇರು ಬುಕ್ಕ ಕೆಲವುದಾಗಲ ವಿಷಯ ಇಂಚಿನ ಪಂಡ ಕೆಲವುದಾಗ್ಲು ಪನ್ಪಣೊಂದುಂಡು ಎಂಚ ಪಂಡ ಅವಿಂದ ತೊಂಡು ಅಂಚಾಪುಣಿಗೆ ಇಂಚಾಪುಣಿಗೆ ಎಂದು ಅಂಚೆ ಕೆಲವು ಈ ಹಳ್ಳಿದಾಗ್ಲು ಪುರುಂಡತೆ ಪೋಡಿದು ಕುಲ್ಲುವೇರು ದಯ ಪಂಡ ಹಳ್ಳಿದ ಜನಕ್ಲು ಮಸ್ತ್ ಮುಗ್ದರಿಪ್ಪೇರು ಒರಿ ಪನ್ನೇನು ಪಕ್ಕ ನಂಬೇರು ಅಂಚಾದು ಎನಡನೆ ಕೆಲ ಪಂತೇರು ಅವು ಅಂಚಾಪುಣಿಗೆ ಇಂಚಾಪುಣಿಗೆ ಎಂಚೆಂಕ್ಲ ಪೋಯಿಜ ಪಂಡದು ಅಂಚ ದಯ ಮಾಲ್ತದ ನಿಕ್ಲು ಅಕಲು ಮುಕ್ಕಲು ಪನ್ನ ಪಾತಿರಂಡು ಕೇನಡೆ ಕೊರೋನಾ ಪನ್ಪನ ಮಹಾಮಾರಿಡ್ದು ನಮ್ಮ ತಪ್ಪವನಡಂಡ ಈ ವ್ಯಾಕ್ಸಿನೇಷನ್ ಮಸ್ತ್ ಮುಖ್ಯ ಉಂಡು ನಮ್ಗೆ ಓಕೆ ಇನಿ ಚೂರು ಎಂಕಿತ್ತೆ ಕೈ ಬೇನೆ ಆವೊಂದುಂಡು ಪಂಡ ಅವು ಕೊರೋನಾ ಗೊತ್ತಾಪಜಿ ಇಂಜೆಕ್ಷನ್ ಬುಕ್ಕ ನಮ್ಗೆ ಒಂತೆ ಪೊರ್ತು ಪೋಯ್ಲೆ ಕೋನೆ ಕೈ ಬೇನೆ ಆಪುಂಡು ಕೆಲವುದಾಗ್ಲಿ ಜ್ವರ ಬರ್ಪುಣಿಗೆ ಆಂಡ ಎಂಕ್ ಜ್ವರ ಬರಂದು ಆಪುಂಡು ದಯ ಪಂಡ ಎಂಕ್ ಇತ್ತೆ ಕೈ ಮಾತ್ರ ಬೇನೆ ಆವೊಂದುಂಡು ಆತೆ ಬುಕ್ಕ ತುಕ ಜ್ವರ ಬತ್ತರ ನಿಕ್ಲೊಟ್ಟಿಗೆ ಏನು ಪನ್ವೆ ಹೆಂಗೆ ಜ್ವರ ಬತ್ತನೆ ಪಂಡದು ಸೊ ಅಂಚಾದ ನಿಕ್ಲು ಪೋಡಿ ಪೋಡ್ಚಿ ಒಂದು ನಾರ್ಮಲ್ ಆದ ಬರ್ಪುನ ಜ್ವರ ತಲೆಕನೆ ಬರ್ಪುಣಿಗೆ 1-2 ದಿನ ಇತ್ತು ಕಮ್ಮಿ ಆಪುಂಡು ಬುಕ್ಕ ಕೆಲವುದಾಗ್ಲಿ ಕೈಕರ್ ಬೇನೆ ಕೆಲವುದಾಗ್ಲಿ ತರೆ ಬೇನೆ ಕೆಲವುದಾಗ್ಲಿ ಜ್ವರ ಬರ್ಪುಂಡು ಕೆಲವುದಾಗ್ಲಿ ದಾಲ್ ಆಪುಜಿ ಆತಿ ಅವಾಗ್ಲಾಗ್ಲ ಬಾಡಿದ ಮೇಲೆ ಡಿಪೆಂಡ್ ಆದಿಪ್ಪುಂಡು ಓಕೆ ನಾನು ಇಡೆಗೆ ಈ ವಿಡಿಯೋನ ಮುಗಿತೊಂದುಲ್ಲೆ ಎಲ್ಲೆತ್ತಿಗೂ ನಮ್ಮ ಅಡೆ ಮುಟ್ಟಗನಿಗ್ಲಿ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್